ಕುಲಾಲ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮಂಗಳೂರು ಮುಕ್ಲೆನ ಕಡೆರ್ದು ಮಾತಾ ಬಂಧುಲೆಗ್ ಹೊಸ ವರ್ಷದ ಮೋಕ್ಯದ ಎಡ್ಡೆಪ್ಪುಲು ಈ ವರ್ಷ ಕುಲಾಲ ಪ್ರತಿಷ್ಠಾನ ಒಂಜಿ ಎಡ್ಡೆ ಸುದ್ದಿನ ಕೊರಿಯರೆ ರೆಡಿಯಾದುಂಡು. ಕುಲಾಲ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮಂಗಳೂರು ಒಂದೆತ್ತ ಆಶ್ರಯಡ್ ಕರಿನಾ 11 ವರ್ಷದ ದುಂಬು ಬಾಂಬೆಡ್ ನಡತಿನ ಕುಲಾಲ ಉತ್ಸವನು ನನೂರ ನೆನಪು ಮಲ್ಪರೆ ಉಲ್ಲ. ಕುಡ್ಲದ ಬೊಕ್ಕಪಟ್ಟಣದ ತುದೆತ ಬರಿಟುಪ್ಪುನ ಹವನ ಐಲ್ಯಾಂಡ್ ನಡಪೆರೆ ಉಂಡು ಕುಲಾಲ ಪರ್ಪ ನೃತ್ಯ ಸಂಗೀತ ಸನ್ಮಾನ. ಈ ಪರ್ಪುಡು ಕುಲಾಲ ಸಮಾಜದ ಪ್ರತಿಭಾವಂತೆರ್ನ ನೃತ್ಯ ದಿವಂಗತ ಎಂಕೆ ಸೀತಾರಾಮ್ ಕುಲಾಲ್ ಬರೆತಿನ ತುಳು ಪದ್ಯ ಅಂಚನೆ ದೇಶ ವಿದೇಶಡ್ ಪೆರ್ಮೆ ಪಡೆಯಿನ 5 ಜನ ಸಾಧಕರಿಗ್ ಮಾನಾದಿಗೆ ಲೇಸದ ಕಡೆಕಾದ ಮಾಸ್ಟರ್ ಬಿ ಸೀತಾರಾಮ್ ಕುಲಾಲ್ ಬೊಕ್ಕ ಅರ್ನ ಶಿಷ್ಯರಿರ್ದು ವಿಶೇಷ ತಾಲೀಮು ಪ್ರದರ್ಶನ. ಸುರುತ ಸರ್ತಿ ಕಡಲ ತುದೆತ ನಡುಟು ಕುಲಾಲ ಸಮಾಜ ಬಾಂಧವರ್ನ ಸಂಭ್ರಮದ ಕೂಟ. ಈ ಲೇಸ್ಗ್ ಎಡ್ಡೆಪ್ಪು ಬಯಕುನ ಕೇಮಾರು ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ. ಇನಿ ಒಂಜಿ ಕುಲಾಲ ಸಮಾಜ ಸರ್ವೇರನ್ನ ಪ್ರೀತಿ ಮನ್ಪುನ ಸರ್ವೇರ್ಲ ಗೌರವಿಸನ ಅಂಚಿತ್ತಿನ ಒಂಜಿ ಎಡ್ಡೆ ಸಮಾಜ ಸರ್ವೇರೆಗ್ಲ ಒಂಜಿ ಸಹಕಾರ ಮಲ್ಪುನ ಅಂಚಿತ್ತಿನ ಒಂಜಿ ಎಡ್ಡೆ ಸಮಾಜ. ಇನಿ ಆ ಕುಲಾಲ ಸಮಾಜ ಒಂಜಿ ಕುಲಾಲದ ಸಮಾಜದ ಕೆಲ ವ್ಯಕ್ತಿಲು ಸೇರಿದು ಕುಲಾಲ ಪ್ರತಿಷ್ಠಾನ ಅನ್ಪಂಡದು ಮಂತದು ಸಮಾಜಕ್ಕೆ ಒಂಜಿ ಎಡ್ಡೆ ಒಂಜಿ ಕೆಲಸ ಮಂತೊರ್ದುಲ್ಲೆರ್. ಎತೆತೋ ಸಮಾಜದ ಬೋಡಾಪಿನ ಅಂಚಿತ್ತಿನ ಬಡವರಿಗೆ ಒಂಜಿ ಸಹಕಾರ ಮಲ್ಪನ ಅಂಚಿತ್ತಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಅತ್ರ ಏರ್ ತಿರ್ತು 3 ದಿನಗಳ ದೆರ್ಪುನ ಅಂಚಿತ್ತಿನ ಎತೋ ಜೋಕ್ಲೆಗ್ ವಿದ್ಯೆಯನ್ನು ಕೊಡ್ಪಿನ ಅಂಚಿತ್ತಿನ ಎಡ್ಡೆ ಕೆಲಸ ಮಂತೊಂದುಲ್ಲೆರದಿ ಕುಲಾಲ ಪ್ರತಿಷ್ಠಾನ. ಎತೆತೋ ಕಾರ್ಯಕ್ರಮಗಳು ಆಯೋಜನೆ ಮಂತೊಂದೇರಿ ಈ ಕಾರ್ಯಕ್ರಮ ಯಾನ್ಲ ಭಾಗವಹಿಸದೆ ಮುಂಬೈಡ್ ಯಾನ್ಲ ಅತ್ಯಂತ ಪ್ರೀತಿ ಮಲ್ಪನ ಅಂಚಿತ್ತಿನ ಕುಲಾಲ ಸಮಾಜ ಏನನ್ನ ಕುಲಾಲ ಸಮಾಜ ಮಸ್ತ್ ಮೋಕೆ ಮಲ್ಪನ ಅಂಚಿತ್ತಿನ ಒಂಜಿ ಸಮಾಜ ಕುಲಾಲ ಸಮಾಜ. ಇನಿ ಆ ಕುಲಾಲ ಪ್ರತಿಷ್ಠಾನ ಕುಡ್ಲಡ್ ದುಂಬದ ದಿನೊಟ್ಟು ಒಂಜಿ ಕುಲಾಲ ಪರ್ಬ ಪಂಪಿನ ಅಂಚಿತ್ತಿನ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಂತೊಂದುಲ್ಲೆರ್. ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಸಮಾಜದ ಸರ್ವೇರೆಗ್ಲ ಮುಟ್ಟೋಡು ಜನ ಮಾನಸವನ್ನು ಮುಟ್ಟನ ಲೆಕ್ಕ ಅದು ಒಂದು ಎಡ್ಡೆ ಕಾರ್ಯಕ್ರಮ ಅದು ಒಂದು ಜನ ಉಪಯೋಗಿ ಆಪಿನ ಲೆಕ್ಕ ಆವಡು. ಇನಿ ವಾ ಜಾತಿ ಕುಟುದವು ನಮಕ್ ಮುಖ್ಯ ಅತ್ತಿಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಒಂಜಿ ಕರೆಕ್ಟ್ ಪನ್ಪೆರು ಮತ ಮೇದಾಯರು ಮನುಷ್ಯ ನನ್ನಾಯರು ಮದಿ ಪನ್ಪೆ ಮನುಷ್ಯ ವಾ ಜಾತಿ ರೆಪ್ಪಡು ಅಯ್ಯೋ ಎಡ್ಡೆ ವ್ಯಕ್ತಿ ಅವರು ಪನ್ಪಿನ ಪಾತಿರನ್ನು ಪನ್ಪೆರು. ರಂಭಾಪುರಿ ಜಗದ್ಗುರುಕುಲ್ನ ಪ್ರಥಮ ಶಿಷ್ಯೆ ಒಂಜಿ ಕರೆಕ್ಟ್ ಪನ್ಪೆರು ಮಾನವ ಧರ್ಮಕ್ಕೆ ಜಯವಾಗಲಿ ಪಂಡದು ಸಮಸ್ತ ಮನುಕುಲಕ್ಕೆ ಜಯವಾಡು ಪನ್ಪೆರು ಅಂಚ ಇನ್ನು ಒಂಜಿ ಮನುಕುಲದ ಸೇವೆಗೆ ಕುಲಾಲ ಪ್ರತಿಷ್ಠಾನ ದುಂಬು ಬೈದನು. ಅಂಚಿನ ಕುಲಾಲ ಪ್ರತಿಷ್ಠಾನವು ಯಾನ ನಂಬುನ ಅಂಚಿನ ಕ್ಷೇತ್ರದ ದೇವರು ಅಂಚನೆ ಯಾನ ನಂಬುನ ಅಂಚಿನ ಮೂಕಾಂಬಿಕೆ ಆದಿಗೆ ಅನುಗ್ರಹ ಮಂತದು ಆ ಕಾರ್ಯಕ್ರಮ ಯಶಸ್ವಿ ಮಂತು ಪಡಲು ಪಣದೆಯನ್ನ ಮನಪೂರ್ವಕ ಪ್ರಾರ್ಥನೆ. ಈ ಕಾರ್ಯಕ್ರಮ ಜನಮಾನಸವನ್ನು ಮುಟ್ಟಡು ಪಣದೆಯನ್ನ ದೇವರ ಪ್ರಾರ್ಥನೆ ಮನ್ಪೆ ಮಾತೆರೆಗಳ ಎಡ್ಡೆ ಅವಡು ಲೋಕ ಸಮಸ್ತ ಸುಖಿನೋ.